ಶ್ರೀ ಅಂಬಾಮಹೇಶ್ವರಿ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಅಂಬಾನಗರ ಅರಕೆರೆಬೈಲು ಜಪ್ಪು ಮಂಗಳೂರು ಮೊಕ್ಲಿನ ಒತ್ತು ಸೇರಿಗೆಡು ಟೀಮ್ ಜೇನುಗೂಡು ಆಯೋಜನೆ ಮಲ್ತಿನ ಭಜನೆ ಮಲ್ಪುಗ ಜೋಕ್ಲೆಗಾದ ಭಕ್ತಿದ ಪಂತ ಈ ಇಸೇಸ ಲೇಸದ ಇನಾಮು ಪಟ್ಟುನ ಚಾವಡಿಡು ಬಿನ್ನೆರನ ಒಟ್ಟು ಸೇರಿಗೆಡು ಇಸೇಸ ಪ್ರತಿಭೆ ಪುರುಬಲ ಕೆಡೆ ಪುಗಾರ್ತಿದ ಪುದರು ಕೊನತ್ತಿ ಕುಮಾರಿ ನಿಶ್ಮಿತಾ ಬಳ್ಳಡ್ಕ ಮೇರೆಗೆ ಟೀಮ್ ಜೇನುಗೂಡು ಸಂದಾವನ ಬುಳೆಚ್ಚಿಲ್ದ ಮಾನಾದಿಗೆ ಜಲ್ಮದ ಗೆಲ್ಮೆಗೆ ಪೊಸ ಬಲ್ಮೆ ಬರೆ ಒಂದೊಪ್ಪಿ ಕುಮಾರಿ ನಿಶ್ಮಿತಾ 14/1/2018 ವಸಂತ ಬೀಬೊಕ್ಕ ಭಾರತೀ ಮುಕ್ಲಿನ ಮೋಕೆ ಸಂಸಾರದ ಪ್ರತಿರೂಪ ಆದ ಅತ್ತೆಡ್ಕಡ ಪುಟ್ಟಿಯರು ಪುಟ್ಟುರ್ದೆ ಇಸೇಸ ಚೇತನ ಬಾಲೆ ಆಂಡಲ ಇಸೇಸ ಪ್ರತಿಭೆನ ದಿಂಜ ಒಂದು ಬುಲೆಚ್ಚಿಲ್ಗು ಓಲಾ ತಡೆ ಇಜ್ಜಿ ಪನ್ಪಿನೇನು ನಿಜವರಕು ಕನತು ತೋಜಾಯಿ ಬಿರ್ಸೇದಿ ಚಿತ್ರಕಲೆತ ಪಂತೊಡು ಗ್ರಾಮ ತಾಲೂಕು ಜಿಲ್ಲೆ ಇಂಚ ಗಂತುಲೆನು ಕಡತೊಂದು ರಾಜ್ಯ ಮಟ್ಟದ ಪಂತೊಡ್ಲ ಪಾಲದ ತೊಂದು ಪುಗಾರ್ತದ ಗೇಲು ಪನಿ ಪಾರಾದಿನಾರು ಪದ ಪನ್ಪಿನವು ಕತೆ ಪನ್ಪಿನವು ಪ್ರತಿಭಾ ಕಾರಂಜಿ ಇಂಚ ಒಂಜೊಂಜಿ ಮರ್ಗಿಲಿಡ್ಲ ತನ್ನ ಬಲಕೆದ ತಿರಿ ಬುಡ್ಪಾದು ಗೇಲು ಕೈತ ಕೊಡಿರಾಪಾದೇರು ಬರವು ಕಲ್ಪುನ ಸಾದಿಡ್ಲ ಸುರೂತ ತಾನೋ ಪಡೆಯಿ ನಿಶ್ಮಿತಾ ಸರಕಾರಿ ಉತ್ತರ ಹಿರಿಯ ಪ್ರಾಥಮಿಕ ಶಾಲೆ ಮುಳ್ಯ ಅಟ್ಲೂರುಡು ಕಲ್ತೊಂದುಲ್ಲೇರು ಎಲ್ಯ ಪ್ರಾಯೋಡೆ ಬಲಕೆದ ಪಜ್ಜೆಗೂ ಊರು ಪರವೂರುಡು ತಮ್ಮನ ಬಲ್ಮನ ಪಡೆಯಿ ಪೆರ್ಮೇರೆನವು ಇರ್ನ ಬುಲೆಚ್ಚಿಲ್ದ ದುಂಬುದ ನಡಕೆ ನನಾತ ಪೆರ್ಮೆದ ಪುದರ್ ಕನವಡೆ ಪುಗಾರ್ತೆನು ಒದಗಾವಡು ಪನ್ಪಿ ಎಡ್ಡೆಪ್ಪುಲು ಎಂಕ್ಲೆನವು ಒಂದು ಇರೆ ಬುಲೆಚ್ಚಿಲ್ದ ಸಾದಿಗೆ ಟೀಮ್ ಜೇನುಗೂಡುದ ಆದೆರ್ಪುದ ನುಡಿಯ ಸಲ್